ತೂಕ ಗೈಸ್ ಲೈವ್ ಸ್ಟ್ರೀಮ್ ಬರ್ಪೇರ ಅಂದಾಲ ಅಷ್ಟಾಗದಲ್ಲ ಬರೀತಿದ್ವಿ ಸೀದಾ ಡೈರೆಕ್ಟ್ ಬರುತ್ತೆ ಬರ್ಪೇರ ತೂಕ ಲೈವ್ ಸ್ಟ್ರೀಮ್ ದಾಯ್ತಾಪುಂಡು ಕಾಪುಗ 10 ಗಂಟೆ ಕಾಪುಗ ಗೈಸ್ ಬಟ್ ದಾದು ಬಂಡ ಮೊರಣಿದ ವೀಡಿಯೋ ಮಂತತ ಇಟ್ ಮಸ್ತ್ ಇಂದಾತನು ಪಂಡ ಒಂಜಿ ಒಂಜಿ ಬರ್ತಿರ್ದ ವೀಡಿಯೋ ಮಂತಿತ್ತ ಆ ವೀಡಿಯೋಡು ಮಸ್ತ್ ಜನ ಸಪೋರ್ಟ್ ಮಂತಿದ್ದಾರೆ ಬಟ್ 1,700 ವ್ಯೂಸ್ ಬರ್ತದೆ ಅಂಚ ಅವೇ ಟೆಡ್ ಸಬ್ಸ್ಕ್ರೈಬ್ ಬರ್ತದೆ ಒಂಜಿ ವೀಡಿಯೋ ಸಾಧಾರಣ 100 ಸಬ್ಸ್ಕ್ರೈಬ್ ದಾನ ತಿಕ್ಕದ ನೆಂಕಲೆ ಅಂಚನೆ ಬುಕ್ಕ ಬದಮನೋಡಂಡ ಆ ವೀಡಿಯೋ ನೆಡ್ಡ ಶೇರ್ಲ ಮಂತಾರೆ ಬುಕ್ಕ ಐಕ್ ಸಪೋರ್ಟ್ ಮಂತ್ಲೆ ಕಾಸು ಪಾಡ್ಲೆ ಬಂದಿತ್ತ ಅವಿಕ್ಲ ಕಾಸು ಪಾಡ್ದಾರು ಕಾಸು ನೆಂಕ್ಲು ಯಾನ್ ಅವೇನು ಅಕ್ಲನ ಒಂದು ಪಂಡ ಸುದ್ದಿ ನ್ಯೂಸ್ ತಕ್ಲು ಅವೇನು ಮೆನ್ಷನ್ ಮಂತಿತ್ತರ ಐಟ್ ಅಕ್ಲನ ಬ್ಯಾಂಕ್ ಬ್ಯಾಲೆನ್ಸ್ ಪೂರ ಆ ಬ್ಯಾಂಕ್ದ IFC ನಂಬರ್ಲ ಬ್ಯಾಂಕ್ ಅಕೌಂಟ್ ನಂಬರ್ಲ ಅಂಚ ಯಾನ್ ಅವಕ್ಕೆ ಯಾನ್ ಪಾಡ್ಯೆ ಬುಕ್ಕ ಪಂಡ ಜಸ್ಟ್ ಅಂಚ ಮಂತೀನಿ ಬಟ್ ಇನ್ನು ಲೈವ್ ಸ್ಟ್ರೀಮ್ಡು ಜನಕ್ಕೆಲ್ಲ ಬರ್ತಿದ್ದೆ ಪಂಡ ಅವ್ದು ಆದಾತನ ಗೊತ್ತಿದ್ದ ಒಂಜಿ ದುಂಬು ಪೂರ ಲೈವ್ ಸ್ಟ್ರೀಮ್ ಅಂತ ಒಂಜಿ 200-300 ಜನ ಬರೋ ಇಂತಾರೆ ಬಟ್ ಈಗ ಲೈವ್ ಸ್ಟ್ರೀಮ್ ಜನ ಬರ್ತಿದ್ದೀರ ಅವ್ದು ಅದನ್ನ ಪ್ರಾಬ್ಲಮ್ ಆಗ್ತದೆ ಅವು ದಾಯ್ತು ನನಗೆ ಗೊತ್ತಿದ್ದೆ ಸೆಟ್ಟಿಂಗ್ ಅದನ್ನ ಪ್ರಾಬ್ಲಮ್ ಆಗ್ತದೆ ಅದು ಗ್ಲಿಚ್ ಅದ ನನಗೆ ಗೊತ್ತಿದ್ದಿ ಬಟ್ ಲೈವ್ ಸ್ಟ್ರೀಮ್ ಜನ ಕಮ್ಮಿ ಬರ್ತನ ಅಂಚ ಆ ವೀಡಿಯೋಡು ಮಸ್ತ್ ಜನ ಒಂದಾತೇರು ಪಂಡ ಆ ವೀಡಿಯೋ ಡಿಂಕಲ್ಲಿ ಗೆಡ್ಡೆ ಒಂದು ತಿಕ್ಕದನು ಪಂಡ ಒಂಜಿ ಮರ್ಯಾದೆ ತಿಕ್ಕದಂಡು ಅಂಚ ಬಟ್ ದಾದ ಅಂಪನಿ ಗೈಸ್ ಮರಿಯಲ್ಲ ಅದು ಮರಿ ವರ್ಷ ಹೊತ್ತುಂಡು ಗೈಸ್ 4 ಜನತ್ತ ಯೂಸ್ಫುಲ್ ದಾದ ಪನ್ನೊಡಂಡ ಎಂಕ್ ಅವೇ ಮಸ್ತ್ ಖುಷಿ ಆ ವೀಡಿಯೋ ಪಾಡ್ನ ಪೆಟ್ಟಿಗೆ ಮಸ್ತ್ ಜನ ಸಪೋರ್ಟ್ ಮಾಡ್ತಾರೆ ಬುಕ್ಕ ಎಂಕಲ್ನ ಆ ವೀಡಿಯೋ ಹಿಡ್ದಿಜ್ಜ ಮಸ್ತ್ ಜನಕ್ಕೆ ಹೆಲ್ಪ್ಫುಲ್ ಆಗ್ತದೆ ಬುಕ್ಕ ಅಕ್ಲೆಗೆ ಮಸ್ತ್ ಹೆಲ್ಪ್ ಆಗ್ತದೆ ಎಂಕ್ಲು ಫಸ್ಟ್ ಅಕ್ಲೆಡ್ ಅಪೋದು ಕೇಂಡ ಅದಾಯ್ತು ನಿಕ್ಲೆಗ ಆ ವೀಡಿಯೋದ ಹೆಲ್ಪ್ ಆಗ್ತದೆ ಅದು ಅಪ್ಪಗ ಅಕ್ಲು ಪಂಡೇರು ಎಂಕ್ಲೆಗ ಆ ವೀಡಿಯೋದು ಮಸ್ತ್ ಪಂಡ ಅಕ್ಲನ ಹಿಡ್ದು ಎಂಕಲ್ನ ಹಿಡ್ದು ಮಸ್ತ್ ಅಕ್ಲೆಗೆ ಒಂಜಿ ಕಾಸ್ತ ಹೆಲ್ಪ್ ಮಲ್ತದೇರು ಮಸ್ತ್ ಜನ ಯಾನ್ ಚೆಕ್ ಮಲ್ತೆ ಅಕ್ಲನ ನಂಬರ್ಡ್ ಅಪ್ಪಗ ಮಸ್ತ್ ಜನ ಹೆಲ್ಪ್ ಮಂತಿದ್ದೇರು ಅಂಚನೆ ಎಂಕಲೆಗೆ ಬತ್ತನ ಕಾಸು ಪೂರ ಯಾನ್ ಅಕ್ಲನ ನಂಬರ್ ಪಾಡ್ದೆ ಬಟ್ ನಿಕ್ಲೆ ಪ್ರೂಫ್ ಟೈಪ್ ಆಗಿದೆ ಬಂಡ ಪನರ್ ಬಲ್ಲೆ ನಾನು ಅಕ್ಲು ಕಾಸು ತೊಂಡೇರು ಅಕ್ಲು ಪಾಡ್ದೇರು ಪಂಡದು ಅಂಚ ಅವೇನೇ ಆ ಅಕೌಂಟಿಗೆ ಪಾಡ್ದೆ ಪಾಡ್ದೆ ಐನ ಅಕೌಂಟ್ದ ವೀಡಿಯೋ ಒಂಜಿ ಸೆಂಡ್ ಮನ್ಪೆ ಪಂಡ ಇಂಚ ಪಾಡ್ದ ಪಂಡದು ಇದನ್ನ ಮಾತ್ರ ನೆನ್ತೊಂಪೇರು ಆ ಕಾಸು ಅದನ್ನು ಮಲ್ತೆ ಪಂಡದೆ ಐಕೋಸ್ಕರ ಬಟ್ ಎಂಕಲ್ನ ತಪ್ಪು ಎಂಕಲ್ನ QR ಕೋಡ್ ಕೊರ ಬಲ್ಲಿತ್ತಂದ್ರೆ ಆನ್ಲೈನ್ QR ಕೋಡ್ ಕೊರಿಯಾ ಗೈಸ್ ಲೈವ್ ಸ್ಟ್ರೀಮ್ 3 ಜನ ಅಂದು ಬರ್ಪುಜೇರು ಮಾರ್ರೆ 3 ಜನ ಒಳ್ಳೆ ಇರುತ್ತೆ ಬಟ್ 4 ಜನ ಇದ್ದೇರು 3 ಜನ ಇರು ಅಂಚ ಲೈವ್ ಸ್ಟ್ರೀಮ್ ಜನ ಬರ್ಪುನ ಕಮ್ಮಿ ಅಂಚ ಗೈಸ್ ಅಂಚ ನಿಂಚ ಲೈವ್ ಬರ್ತೀನಿ ಗೈಸ್ ಬರ್ಸಕ್ ದಾದ ಅನ್ಪುನಿ ಮಾರೆ ನೋಟ್ಸ್ ಬರೆಯಾರ ಕೊಡ್ತೇನೆ ನೋಟ್ಸ್ ಬರೆಯಾರ ಇತ್ತಂಕಲ್ಲ ಈಗ ಓಡಿಜ್ಜಿ ಅಂತ ಮೊಬೈಲ್ ನೋಟ್ಸ್ ಕಡ್ಪುದ್ದೇರು ದಾಯ್ತಾ ಉಂಪುನ ಮೊಬೈಲ್ ನೋಟ್ಸ್ ಏನಾಗ ಒತ್ತಿಗಂದು ಆಸೆ ಹಾಕೊಂಡು ಒತ್ತಿರಾಗ ನೆಟ್ ಖಾಲಿ ಹಾಕೊಂಡು ಆಯ್ತಾ ಅನ್ಕೊಂಡು ಮಸ್ತ್ ಬೋರ್ ಹಾಕೊಂಡು ಅಂಚ ಗೈಸ್ ಒಂದು ಕಮೆಂಟ್ ಮಂತದನ್ನ ಇಟ್ಟಿದ್ದು ಕಮೆಂಟ್ದ ನೆಟ್ ನಮ್ಮ ಪಾತ್ರೆಂದು ಹೋತಲಿ ಬಟ್ ಲೈವ್ ಸ್ಟ್ರೀಮ್ 3 ಜನಲ್ಲಿ ಇಟ್ಟು ಬರ್ತಾರೆ ಬಂದು ಗೊತ್ತಿದ್ವಿ ಬಟ್ ಯಾನು ಕಮೆಂಟ್ ಓದೋದಲ್ಲಿ ಕಮೆಂಟ್ದೊಂದು ಇಂಚ ಗೊತ್ತಿದ್ದಿ ಕಮೆಂಟ್ದ ತೈಪೌಜಿ ಬಾಯ್ಸ್ ಬಸ್ಸ ಮಸ್ತ್ ಉಂಡು ಮಾರೆ ಬರ್ಸ ಜೋರು ಬರ್ಸ ಬೇಸ್ ಎಂಚ ತೋಜಲ್ಲ ಗೊತ್ತಿದ್ದಿ ನೆಟ್ ಕ್ಲಿಯರ್ ತೋಜೋದುಂಡು ಪಂಡ ಒಂದು ಸ್ಟ್ಯಾಂಡ್ ಇದು ಒಂದು ಮಂತದೆ ಅಂಚ ಗೈಸ್ ಗೈಸ್ ಕಮೆಂಟ್ ಎಂಚಿನ ತೂಕ ಮಲ್ತಾರ ತೂಕ ಜಸ್ಟ್ ಕಮೆಂಟ್ ಅದೆಲ್ಲ ಗೊತ್ತಿದ್ದು ಮಾರೆ 5 ಜನ ಯೂಸ್ ಬರ್ತಿರು ಮಾರೆ 5 ಜನ ದನ ಪುಣ್ಯ ನೋಡು ಲೈವ್ ಸ್ಟ್ರೀಮ್ ಸುರುಕ್ 5 ಜನ ಬರ್ತೀನಿ ದುಂಬುದ ಲೈವ್ ಸ್ಟ್ರೀಮ್ ನೋಡಿ 300-400 ಜನ ಲೈವ್ ಸ್ಟ್ರೀಮ್ ಬರ್ಪಿದ್ದೆ ಜಾಯ್ನ್ ಆಪಿದ್ದೇರು ಇತ್ತದ ಲೈವ್ ಸ್ಟ್ರೀಮ್ 5 ಜನ 1 ಜನ 2 ಜನ ಬಂಗಾಳ ಬರ್ಪಿನಿ ಅಂಚ ಅಂಚನೆ ಗೈಸ್ ಎನ್ನ 1,000 ಸಬ್ಸ್ಕ್ರೈಬ್ ಆ ದಿನ 4 ಸಬ್ಸ್ಕ್ರೈಬ್ ಆತನ ಅಂಚನೆ 2K ಕಂಪ್ಲೀಟ್ ಆವಡು 3K ಕಂಪ್ಲೀಟ್ ಆವಡು ನೆಪಾನಂದಿಲ್ಲ ಪಂಡ ಇತ್ತ ವೀಡಿಯೋ ಮನ್ಪರ್ಲ ಆಪುಜನ ಫೋನ್ನ ಸರಿ ಹ್ಯಾಂಗ್ ಆಪುಂಡು ಫುಲ್ ಹ್ಯಾಂಗ್ ಆಪುಂಡು ಆ್ಯಂಗಲ್ ಆಪುಂಡು ಬಟ್ ದಾಯ್ತಾ ಅಂಬುಡ ತೂಕ ಗೈಸ್ ನನ್ನ ಈ ಒಂದು ಪೋದು ಬುಕ್ಕ ನೆಕ್ಸ್ಟ್ ಎಂಕಲ್ ಒಂದು ಮಲ್ಪನಿ ಅಂಚ ಗೈಸ್ ಒಂಜಿ ಎಂಕಲ್ನ ಸಪೋರ್ಟ್ ಮಲ್ಪಲಿ 18 ಜನ ಲೈವ್ ಸ್ಟ್ರೀಮ್ ಪತ್ತುಂಡು
ವ್ಯೂಸ್ ಬರ್ತದೆ ಅಂಚೆ ತೂಕ ಗೈಸ್ ಎಂಕ ಲೈವ್ ಸ್ಟ್ರೀಮ್ದು ಆಯ್ತಾ ಆಪುಂಡು ಪಂಡದು ಜಾಸ್ತಿ ಆಗುವ ಜನ ತೂಕ ವೆಯ್ಟ್ ಮಾಡ್ಪುಗ 5 ನಿಮಿಷಕ್ಕೆ 17 ಜನ ಬರ್ತೀರ ಅಂಚೆ ಲೈಕ್ ಮಂತ್ಲೆ ಗೈಸ್ ಸಬ್ಸ್ಕ್ರೈಬ್ಲ ಮಂತ್ಲಿ ಬುಕ್ಕ ಎಂಕಲ ಆಯ್ನಾತ್ ಆ ವೀಡಿಯೋ ಮನ್ಪುನದಿಲ್ಲ ನೆಕ್ಸ್ಟ್ ಫ್ರೆಂಡ್ನ ಒಂಜಿ ಬರ್ತ್ಡೇ ಉಂಡು ಆ ವೀಡಿಯೋ ಇಡ್ಲ ಅಂಚನೆ ಮಲ್ಪುನದಿಲ್ಲ ಆ ಫ್ರೆಂಡ್ನ ಬರ್ತ್ಡೇಗ್ ಎಂಕಲ್ ಕೊಡಂಜಿ ಬೇತೆ ಎಂಕಲ್ನ ಪಂಡ ಎಂಕಲ್ನ ಪ್ಲ್ಯಾನ್ ದಾದ ಪಂಡ ಐತೆ ನೆಕ್ಸ್ಟ್ ಏರಿಯರ್ ಉಲ್ಲೇರ್ ಅಕ್ಲಿಲ್ಲಡೆ ಬುರ ಪೋಪುನ ಪ್ಲ್ಯಾನ್ ಆತಂಡು ಪಂಡ ಎಂಕಲ್ ಅವೇ ನೆಟ್ಟುಲ್ಲ ಪಂಡ ಎನ್ನ ಬರ್ತ್ಡೇಗಂತೂ ಗ್ರ್ಯಾಂಡ್ ಉಂಡು ದಾದ ಪಂಡ ಎನ್ನ ಬರ್ತ್ಡೇ ಸೆಪ್ಟೆಂಬರ್ 14 ಅಪ್ಪನಿ ಆ ಟೈಮ್ ಮಸ್ತ್ ಗ್ರ್ಯಾಂಡ್ ಮನ್ಪುನದಿಲ್ಲ ಒಂಜಿ ಅವು ಪಂಡ್ರೆ ಅವು ಪರ್ಸನಲ್ ಸೀಕ್ರೆಟ್ ಆಗ್ತದೆ ಆನಿದ ವೀಡಿಯೋ ತೈಪವೆ ಬೊಕ್ಕ ಲೈವ್ ಸ್ಟ್ರೀಮ್ ಜನ ಕಮ್ಮಿ ಆಯ್ರೆ ಬೊಕ್ಕ ಯಾಂದ ವೀಡಿಯೋ ಮಂತ ಪಂಡ ಯಾನೊಂಜಿ ಪನ್ನರ ವೀಡಿಯೋ ಮಂತೀನಿ ಎಂಕ್ಲು ಇಂಚಿಂಚ ಮಲ್ತದ ಪಂಡದು ಅಂಚೆ ನೆಕ್ಸ್ಟ್ ತಿಂಗಳು ಒಂಜಿ ಫ್ರೆಂಡ್ನ ಬರ್ತ್ಡೇ ಉಂಡು ಅವೆಕ್ ಒಂಚೂರು ಗ್ರ್ಯಾಂಡ್ ಉಂಡು ಅಂಚನೆ ಗೈಸ್ ಎಂಕ್ಲು ತೂಪ ಗೈಸ್ತ ಅದು ಆಯ್ನಾತ್ ಹೆಲ್ಪ್ ಮನ್ಪರ ಅಂಚ ಪನೊಂದು ಗೈಸ್ ತೂಕ ಗೈಸ್ ಕಮೆಂಟ್ ಮಾಡ್ತಿದ್ದೀರ ಅಂತ ಇರ್ತೇನೆ ಗೈಸ್ ಕಮೆಂಟ್ ಗೈಸ್ ಕಮೆಂಟ್ ಮಾಡ್ತಿದ್ದಾರೆ ಗೊತ್ತಿದ್ದು ಬಟ್ ಗೈಸ್ ಬಟ್ ದಾದ ಹೊತ್ತು ನಾನು ಇಂಕಲೆ ಮಸ್ತ್ ಸಪೋರ್ಟ್ ಮಾಡ್ತಿದ್ದಾರೆ ಬುಕ್ಕ ಚಾನಲ್ನ ಎತ್ತು ಶೇರ್ ಮಾಡ್ತಿದ್ದಾರೆ ಪಂಡೇಜ ನೆನತ್ತೊಂದು ನಮ್ಮ ಮಕ್ಳೇ ಆತು ಸಬ್ಸ್ಕ್ರೈಬ್ ಆವೇರ ಪಂದೆ ಬಟ್ ಆ ವೀಡಿಯೋ ತೂದು ಮಸ್ತ್ ಜನ ಸಬ್ಸ್ಕ್ರೈಬ್ ಆಗ್ತಾರೆ ಬಟ್ ಆ ವೀಡಿಯೋ ಚೂದಾದ ಹೆಚ್ಚು ಕಮ್ಮಿ ಏನು ಪಂಡ ಆಯ್ ಎಡಿಟ್ ಮಾಡ್ಪುನ ಚೂರು ಮುಂದು ಪಂಡ ಈ ಮೂವಿದ ರಿಲೇಟಿವ್ದ ಸಾಂಗ್ ಪಾಡಿ ಐಡ್ದು ಚೂರು ಉಂದಾಯಿನ ಪಂಡ ರಿಲೇಟಿವ್ ಪಾಡ್ನ ಮೂವಿದ ರಿಲೇಟಿವ್ ಸಾಂಗ್ ಪಾಡ್ನ ಚೂರು ಕಾಪಿರೈಟ್ ಪುಂಡು ಅಂಚೆ ಯಾನ ಏನು ಕಾಪಿರೈಟ್ ಬೂರ್ದು ಎನ್ನ ಚಾನಲ್ ಚೂರು ಡಿಪೆಂಡ್ ಆದಿಪ್ಪುಂಡು ಅಂಡ ಎನ್ನ ಚಾನಲ್ ಪೋಪುನ ಉಂದಿಪ್ಪುಂಡು ಯಾಪಂಡ ಬೇತಕ್ಕಲ್ನ ವೀಡಿಯೋ ಪೂರ ಎಂಕಲ ಯೂಸ್ ಮಲ್ಪರ ಇಪ್ಪುಜಿ ಯೂಸ್ ಮಲ್ತಾರೆ ಮೀನು ಎಂಕಲ ಚಾನಲ್ ಡೈರೆಕ್ಟ್ ಬ್ಯಾನ್ ಹಾಪುಂಡು ಅಂಚ ಸುಮಾರು ಸಲ ಆತನು ಒಂದು 4 ಸಲ ಯೂಸ್ ಮಲ್ತೀನಿ ಅಂಚೆ ನಾನು ಪಂಡ್ರ ಬರ್ತೀನಿ ಅಂಚೆ ನಾನು ಏನು ಮ್ಯೂಟ್ ಮಂತಿದ್ದೆ ಬಟ್ ಮಾತೆಲ್ಲ ಕೇಂದ್ರ ಶುರು ಮಂತಿದ್ದೆ ಆಯ್ತಾ ಮಾರೆ ಆ ವೀಡಿಯೋ ಅಂಚಾಂಡು ಇಂಚಾಂಡು ಪಂಡದೆ ಅದಕ್ಕೋಸ್ಕರ ಅಂದ ಆಯ್ತಾ ಮಲ್ತೆ ಪಂಡ ಅವೇಗೋಸ್ಕರ ಆ ವೀಡಿಯೋನು ಕೂಡ ಅಕ್ಲು ಪನ್ನ ಒಂಜಿ ಪಂಡೆರತ ಇಂಚ ಅದಾಯ್ತ ಮಾರ ವೀಡಿಯೋ ಎಡ್ಡೆ ಆಯ್ತಾನೆ ಬಟ್ ಅವು ದಾಲ ಕೇನುಜಿ ಅಂಚ ಮಲ್ಪು ಇಂಚ ಮಲ್ಪು ಪಂಡೇರು ದಾದವು ಈಗ 200 ಇಂಚನ್ ಅಂಚೆ ಅಂದಾತ ಪಂಡೆ ಮಂತೆ ಮಂಡ ಕಾಪಿರೈಟ್ ಊರಲ್ಲ ಮಲ್ಲೆಜ್ಜಿ ಆನ್ ಸೀದಾ ಪೋದು ಕಾಪಿರೈಟ್ ಎತ್ತೆ ಪಂಡ ಇಪ್ಪಾಡು ಮಲ್ಲೆಜ್ಜಿ ದಾತನ ಚಾನಲ್ ಕಾಂಡಲ ಮಲ್ಲೆಜ್ಜಿ ಪಂಡದು ಆ ವೀಡಿಯೋ ಒಂಜಿ ಎಡ್ಡೆಡು ಉಂದಾಡು ಪಂಡದು ಒಂದು ಮಂತೆ ಬಟ್ ಆ ವೀಡಿಯೋ ಏತ್ ಕ್ಲಿಕ್ ಕಾಣ್ ಪಂಡ ನ್ಯೂಸ್ ತಕ್ಲು ಬರ್ತದೆ ಅಕ್ಲಿಡ ಅವರು ಪಾತಿರ್ದು ಫುಲ್ಲು ಇತ್ತೆ ಪಂಡ ಎಂಕಲ್ನೊಂಜಿ ಕಾಲೇಜ್ದ ಮರ್ಯಾದೆ ಆವಡು ಬುಕ್ಕ ಆಯನೊಂಜಿ ಬರ್ತದೆ ಒಂಜಿ ಉಂದಾವಡು ಬುಕ್ಕ ಆಯನೊಂಜಿ ಇಷ್ಟ ಇರ್ತದೆ ಇಂಚಿಂಚ ಪಂಡೆ ಆಡದಕ್ಕೆ ಎಂಕಲು ಐಸ್ ಅವು ಪನರ ಆಪುಜಿ ದಾದ ಪಂಡ ಅವು ನಿಂಚಿ ಎಂಕಲ ಪೂರ ಅವು ಇದೆಲ್ಲಿ ಪ್ರೈವೇಟ್ ಪೂರ ಮಲ್ತೀನಿ ಅಂಜಿ ಹೆಲ್ಪ್ ಆಗ್ತಾನೆ ಅಂಚನೆ ಗೈಸ್ ನಿಕ್ಲು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚ ಸುಮಾರು ಜನ ಬರ್ತಾರೆ ಲೈವ್ ಸ್ಟ್ರೀಮ್ಗೂ 3 ಜನ ಯೂಸ್ ಎಕ್ಕಡೆ 14 ಎತ್ತಂದು ಪತ್ತೊಂದು ಇತ್ತಂದು ಬುಕ್ಕ ಆಜಿ ಇತ್ತಂದು ಕೆಲ್ಮೆ ಎತ್ತಂದು ಅಂಚ ಗೈಸ್ ಲೈವ್ ಸ್ಟ್ರೀಮ್ ಬತ್ತಿನ ಭಾಗ್ಯ ಪನೋಲಿ ಎಂಕಲ್ಲ ಈತ್ನೆಡು ತೂಪುನ ಎಂಕಲ್ಲ ಭಾಗ್ಯ ಪನೋಲಿ ಅಂಚ ಪನೊಂದು ಗೈಸ್ ಏನು ಲೈವ್ ಸ್ಟ್ರೀಮ್ದ ಒಂದು ತೂಡು ನೆನ್ತೊಂಡೆ ಅದ ಪಂಡ ಕಮೆಂಟ್ ತೂಡು ನೆನತೊಂಡೆ ಬಟ್ ಹೆಂಗೆ ಕಮೆಂಟ್ ತೂವಲಿ ಬಟ್ ಒಂದು ನಿಮಿಷ ಕಮೆಂಟ್ ತೂದೆ ಬರ್ಪೆ ಗೈಸ್ ಕಮೆಂಟ್ ತೂವರಂದು ಬರ್ಪೆ ಮೊಬೈಲ್ ತಿಕ್ಕನ ಬೇತೆ ಕೊಂಡರ್ಪೆ ಬರ್ಪೆ ಗೈಸ್ ಜಸ್ಟ್ ತೂಕ ಗೈಸ್ ಏರ್ ಪುರ ಕಮೆಂಟ್ ಮಲ್ತಿದಾರೆ ಪಂಡ ತೂಕ ಗೈಸ್ ಟ್ರೈ ಮಲ್ಪುಗ ಏರಣ್ಣ ಕಮೆಂಟ್ ಮಲ್ತಿದಾರೆ ಪಂಡ ದಾತಾಲ್ ನಿಕ್ಲ ಒಪ್ಪನಿ ಏನು ಸಿತ್ತನ ಬೆನ್ನಿ ದಾತಾಲ್ ಇತ್ತಿನ ಪಲ್ಲೆ ಏನು ಚಿಕ್ಕಪ್ಪನ ಫೋನ್ ತೂಪೆ ಕಮೆಂಟ್ ದಾದ ಮಂತಿತ್ತಾರಲ್ಲ ತೂಕ ಗೈಸ್ ಕಮೆಂಟ್ ದಾದ ಮಂತಿತ್ತಾನ ತೂಕ ಮಾತೆಲ್ಲ ಲೈವ್ ಸ್ಟ್ರೀಮ್ ಪೋಯ್ 4 ಜನ ಇರ್ತೀನಿ ಜಸ್ಟ್ 4 ಜನ ಇರ್ತೀನಿ ಲೈವ್ ಸ್ಟ್ರೀಮ್ ಉಂಟು ಅಂಚ ತೂಕ ಗೈಸ್ ಆಯ್ತಪ್ಪ ತೂಕ ಅಡ್ಡ ಮಲ್ಪುಗ ಆ ಲೈವ್ ಸ್ಟ್ರೀಮ್ 3 ಜನ ಜಾಯ್ನ್ ಆಗಿರೋದು ಆಯ್ತಪ್ಪ ತೂಕ ಗೈಸ್ ತೂಪೆ ಕಮೆಂಟ್ ಮಂತದಾರ ಇತ್ತು ಎಂಕ್ಲ ಡೌಟು ಬಟ್ ತೂಪೆ ಗೈಸ್ ಕಮೆಂಟ್ ಮಾಡ್ತಿದಾರ ಅಂದು ಗೈಸ್ ತೂವರ ಪಂಡತ್ತೆ ಕಮೆಂಟ್ ಮಾಡ್ತೀನಿ ನಾನು ತೂಪೆ ಗೈಸ್ ದಾದ ಮಂತದಾರ ಕಮೆಂಟ್ ಪಂಡು ಕಮೆಂಟ್ ತೂವರ್ಲ ಪಂಡ ಒಂಜಿ ಆಪುಜಿ ಎಂಚ ತೂಪನೆಲ್ಲ ಗೊತ್ತಿಜಿ ಮಾರೆ ಅವು ಲೈವ್ ಸ್ಟ್ರೀಮ್ದ ಪಂಡ ಅವು ಒಂಥರ ಬೇತೆ ರೀತಿಯಲ್ಲಿ ಬರ್ಪುನ ಲೈವ್ ಸ್ಟ್ರೀಮ್ದ ಅವು ಎಂಚ ತೂಪನ ಅಂದ್ರೆ ಗೊತ್ತಾಗ್ತಿತ್ತೆ ಚೂರು ಅಪ್ಡೇಟ್ ಆಗ್ತದೆ ಅವು ಎಂಚಿನ ಅವು ಯೂಟ್ಯೂಬ್ ಚೂರು ಅಪ್ಡೇಟ್ ಆಗ್ತದೆ ಅಂಚ ಲೈವ್ ಸ್ಟ್ರೀಮ್ದ ಅವು ಎಂಚ ಅಂದು ಗೊತ್ತಾಗ್ತದೆ ಆಯ್ತಾ ಮಲ್ಪನಿ ಪಲ್ಲೆ ಅಂಚ ಗೈಸ್ ಲೈವ್ ಸ್ಟ್ರೀಮ್ ಆಯ್ತಾ ಪಾತಿರ್ ನಂಗೆ ಗೊತ್ತಾಗ್ತಿ ಮಾರೆ ಬರ್ಪು ನಾನು ಅಪರೂಪ ಲೈವ್ ಸ್ಟ್ರೀಮ್ಗೆ ಅಂಚದ ಆಯ್ತಾ ಪಾತಿರ್ ನಂಗೆ ಗೊತ್ತಾಗ್ತಿ
ಅಂಚೆ ಗೈಸ್ ಬರ್ಸ ಪೂರ ಏನು ಜೋರಾದೀತೆ ಎಲ್ಲೆಲ್ಲ ಒಂಜುವಾರ ರಜೆ ಕಂಟಿನ್ಯೂಸ್ ತಿಕ್ಕಂಡು ಅಂಚ ಎಲ್ಲೇ ರಜೆ ತಿಕ್ಕರ ಚಾನ್ಸ್ ಇಪ್ಪು ನಾಪು ನೆನ್ನಂದಜ್ಜಿ ಎಲ್ಲ ರಜೆ ತಿಕ್ಕು ಅಂಚ ಗೈಸ್ 90% ಡಾಟಾ ಖಾಲಿ ಆಗ್ತದೆ 90%. ನಾ ಲೈವ್ ಸ್ಟ್ರೀಮ್ ಅಂತಾರ ಆಪಿಸಿ ನಾನು ಜಸ್ಟ್ ಇಂಚನೆ ಲೈವ್ ಸ್ಟ್ರೀಮ್ ಬರ್ತೀನಿ ಲೈವ್ ಸ್ಟ್ರೀಮ್ ಬರ್ತೀನಿ ಜಸ್ಟ್ ಆಯ್ತಾ ತೂಕ ಬಂದೆ ಎಲ್ಮ ಲೈಕ್ ಅನ್ ಗೈಸ್ ಎಲ್ಮ ಲೈಕ್ ಅಲ್ಲ ಆ ಒಲಿ ಮಾರ್ರೆ ಎಂಕಲ್ನ ಚಾನಲ್ ಎಂಕಲ್ ಈಟೆಲ್ಲಿ ಇಲ್ಲಿ ಚಾನಲ್ ಬೇರ ಬರ್ತದೆ ಲೈಕ್ ಅವ್ರನ್ನ ಸಬ್ಸ್ಕ್ರೈಬ್ ಅವ್ರ ಮಾತ್ರ ಅಂಚ ಎಲ್ಮ ಲೈಕ್ ಅದು ಗೈಸ್ 10 ಲೈಕ್ ಮಂತ್ಲಿ ಯಾನ್ ಲೈವ್ ಸ್ಟ್ರೀಮ್ ಆಫ್ ಅಂತೆ ಓಕೆ ಗೈಸ್ 10 ಲೈಕ್ ಮಂತ್ಲಿ ಬಸ್ 10 ಲೈಕ್ ಮಂತ್ಲಿ ಏನು ಲೈವ್ ಸ್ಟ್ರೀಮ್ ಆಫ್ ಅಂತೆ ಬುಕ್ಕ ಲೈವ್ ಸ್ಟ್ರೀಮ್ ಮಲ್ಪುಜಿ 10 ಲೈಕ್ ಮಂತ್ಲಿ ಬೇಗ 10 ಲೈಕ್ ಮಂತ್ಲಿ ಅಂಜ ಸಬ್ಸ್ಕ್ರೈಬ್ ಮಲ್ತಿ ಜನ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪನಂತೆ ಅಂಚೆ ಗೈಸ್ ಬರ್ಸ ಪೂರ ನಿಕ್ಲಂಚೆ ಎಂಚುಂಡುದು ನಾನು ಕೇಂದ್ರ ಇಷ್ಟಪಡ್ತೆ ಬುಕ್ಕ ಅವೆ ನಾನು ಲೈವ್ ಸ್ಟ್ರೀಮ್ ಇಂಚ ಬರ ಬಲ್ಲಿತೀನಿ ನಾನು ಕುಡಂಜಿ ರೀತಿ ಲೈವ್ ಸ್ಟ್ರೀಮ್ ಆಫ್ಲತ್ತ ಅಂಚ ಬರ ಹೊಡಿತೀನಿ ಅಪ್ಪಂಡ ಅವೇಟ್ ಕಮೆಂಟ್ ಅನ್ನಲ್ಲ ಓದರ್ ಹಾಕಿದ್ದೀನಿ ಇಂಚ ಕದಾದ ಕಮೆಂಟ್ ಮಲ್ತಾರೆ ಪಂಡಿದೆ ಬುಕ್ಕಾಯ್ತು ಯೂಟ್ಯೂಬ್ ಅಪ್ಡೇಟ್ ಆಯ್ನ ಇರ್ತದೆ ಒಂಜಿ ಅವು ಎಂಚ ಅಂಡ್ ಒಂಜಿ ಗೊತ್ತಿಲ್ಲ ಆಪ್ಷನ್ ಮಾರೆ ಅಪ್ಪಂಡ ಕಮೆಂಟ್ ಮಲ್ಪನ ಆಪ್ಷನ್ ತಿಕ್ಕುಜಿತ್ತೆ ಅವು ಲೈವ್ ಸ್ಟ್ರೀಮ್ ಇತ್ತೆ ಲೈವ್ ಸ್ಟ್ರೀಮ್ ಮಲ್ಪನ ಇಟ್ಟು ಅಂತಾರ ಒಂದು ಬರ್ಕೊಂಡು ಅಪ್ಪಂಡ ಕಮೆಂಟ್ ಮಲ್ಪನ ಆಪ್ಷನ್ ಇಜ್ಜೆ ಇಟ್ಟು ಗೈಸ್ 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 ದಾದ ಹಾಕೊಂಡು ತೂಕ ಗೈಸ್ ಆಯ್ನಾತು ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಗೈಸ್ ತೂಕ ಗೈಸ್ ಅಂಚನೆ 2K ದಾದ ಏನು 1K ಕೊರಪೆ ಬಂದಿದ್ದೆ ಬಂಡ 1K ನಿಕ್ಲೆ ಬರ ಒಂದು ಪಾರ್ಟಿ 1K ಎಂಕಲ್ನ ಸ್ಪೆಷಲ್ ವೀಡಿಯೋ ಬರ್ಪಣದಿತ್ತೇನೆ ಬಟ್ 1K ಸ್ಪೆಷಲ್ ವೀಡಿಯೋ ಬರ್ಪಣದಿತ್ತೇನೆ ಬಟ್ ಏನು 1K ಸ್ಪೆಷಲ್ ವೀಡಿಯೋ ಮಲ್ತಿದ್ದೆ ಬಂಡ ಬೊಡ್ಚಿನ ಅಂಡ ದಯ ಬಂಡ 1K ಬೊಡ್ಚಿನ ನಾ 1K ದಾಟಿದಿತ್ತೇನೆ ನಾ ಸುರುಕೆ ಒಂಜಿ ವೀಡಿಯೋದು ಕ್ಲಿಕ್ ಅದು 1K ದಾಟಿದಿತ್ತೇನೆ ಅಂಚ ಏನು 2K ಒಂಜಿ ಸ್ಪೆಷಲ್ ವೀಡಿಯೋ ಉಂಟು 2K ಬರ್ತಿರೋದು ಆಂಡ್ ಒಂದು ಜಡ್ಡೆ ಎತ್ತುಂಡು ತೂಕ ಅಂಚೆ ಗೈಸ್ 2K ಒಂಜಿ ರಪ್ಪ ಕಂಪ್ಲೀಟ್ ಆವಡೋದು ಕಾತದಿಲ್ಲ ಒಂದು 2K ಒಂಜಿ ಕಂಪ್ಲೀಟ್ ಆಂಡ ಬೋಕ ಜಾಲಿ ಇಪ್ಪುಂಡು ಅಂಚ ಲೈವ್ ಸ್ಟ್ರೀಮ್ ದಾಯ್ತ ಪಾತಿರ್ನಂದ್ರೆ ಅಂದಾಜಿ ಆಪಿಸಿ ಒಕ್ಕಡೆ ಲೈವ್ ಸ್ಟ್ರೀಮ್ ಅಂತೀನಿ ನಾನು ಇಂಚನೆ ಉರುವ ಒಂದಿತ್ತು ಅಂಚ ಬರೆಯಾರಲ್ಲ ಎತ್ತು ನೋಟ್ಸು ಅಂಚ ಅವಳು ಒದಸ್ತೀನಿ ಅಂಚ ಚೂರು ಬರೆ ಕಪ್ಪಂಡದು ನೇನೆತ್ತೆ ಅಂಚೆ ಗೈಸ್ ಬೈ ಬೈ ಟಾಟಾ ಲೈವ್ ಸ್ಟ್ರೀಮ್ ಏನು ಆಫ್ ಅಂತೆ ಬೈ ಬೈ ಬೇಲಿ ಚಿಂಕು ಮಲ್ಪರ ಅಂಚ ಆಫ್ ಬೈ ಬೈ ಬೈ